ಹಾಯ್ ಮಕ್ಕ ಮಾತಾಡ್ಲೆಂಚ ಒಲ್ಲಾರ ಯಾನು ಹುಷಾರುಲ್ಲ ಮಕ್ಕ ದಾದ ಮಲ್ತೊಂದುಲ್ಲಾರ ನೆಕಲ್ ಪೂರ ಯಾನ್ ನೆಕಲ್ಡ ಕುಲೊಂದು ಪಾತೆರೊಂದುಲ್ಲೆ ಮಕ್ಕ ಕಾರಣ ದಾದ ತಿಂಡಿ ಮಲ್ದಾರೆ ಯಾನ್ ಸೇಮಿಗೆ ಮಲ್ತದೆ ಸೇಮಿಗೆ ಸಾಂಬಾರು ಮಕ್ಕ ದಾದ ಗೊತ್ತುಂಡಿ ಅಂತ ಬೇಜಾರದ ಸಂಗತಿ ಬೇಜಾರು ಪನ್ನಾಗ ಬೊಕ್ಕದಾಲತ್ತು ಇಷ್ಟೈತದ್ದು ಸಬ್ಸ್ಕ್ರೈಬ್ ಮಲ್ಪೇರು ಇಷ್ಟೈತು ಸಬ್ಸ್ಕ್ರೈಬ್ ಮಲ್ತಿನಡು ಬೊಕ್ಕ ವೀಡಿಯೋ ತೂಗೋಡು ಒಂದು ವೇಳೆ ತೂವರ ಬೋರ್ ಆದಿತ್ತನ್ನೆಲ್ಲ ಮನೆ ಪಂದೆ ಕುಲ್ಲೋಲಿ ಅವು ಬಿಡ್ದು ಎತ್ತೋ ಸಮಯ ಹಿಡಿದು ಬೊಕ್ಕ ಅವೇನ ಅನ್ಸಬ್ಸ್ಕ್ರೈಬ್ ಮಲ್ತಂಡ ಎಂಕ್ಲೆನ ಗಂಟೆ ಸಮೇತ ಪೂರ ಪೋಪುನು ಐಟು ತಲೆನಿಕ್ಲೆಲ್ಲ ಬಂಡ ಮಲ್ತಿನಕ್ಲೆಗೆ ಏರೆಗ್ಲ ಕೂಡ ಅವೆನ್ ದೆತ್ತನ್ನದಲ್ಲ ಬಂಡ ಯಾನಾನಿ ಪಂತೆ ಹೆಂಚ ಬಣ್ಣಗ ಹೊರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಪದೇ ಪದೇ ಅವೆನ್ ಒತ್ತಾರೆ ಪೋಡ್ಚಿ ಒತ್ತುನ ನನ್ನ ಎಂಕ್ಲ ಸಬ್ಸ್ಕ್ರೈಬ್ ಪೋಪುಣು ಅಂಚ ಎತ್ತೋ ಗಂಟೆ ಏಪನೆ ಎನ್ನ ವಿಡಿಯೋ ಟಾರ್ಗೆಟ್ ರೀಚ್ ಆವಡಿತ್ತನೆ ಆನೆವರೆಗೆ ಎಂದಿರ್ತಾರೆ ಈರು ಮಾನಿಟೈಸರ್ ಮಲ್ದಿಜಾರ ಅಪ್ಪಗನೆ ಒಂತೆ ದಿನ ಎತ್ತೀನಿ ಒಂತೆ ಗಂಟೆ ಅವರ ಎತ್ತೀನಿ ಆ ಹೊಡಿತ್ತನು ಅಂಡ ಇತ್ತೆ ತುಂಡ ಏಪ ತುಂಡಲ್ಲ ಅಪ್ಪಗಪ್ಪಗ ಗಂಟೆ ಕಮ್ಮಿ ಅವನು ಬರ್ಪೀನಿ ನಾಯ ಪಣ್ಣ ಇಂಚೆನೆ ಮಲ್ದಿನಕ್ಲು ಪಿರದೆಪ್ಪನು ಈ ಪಿರದೆತ್ತನ ನನ್ನ ಎಂಕ್ಲೆಗಂತೂ ಬೇಗ ಟಾರ್ಗೆಟ್ ರೀಚ್ ಆಪುಜಿ ಸರಿ ಅಣ್ಣ ಅಂಚೆ ದೆತ್ತಿನಕ್ಲೆದಲ್ಲ ಬೊಂಡ ಒಂದು ವೇಳೆ ಅಂಚೆ ದೆಪ್ಪುನಕ್ಲೆ ಅಂಡ ಸುರುಟು ದಾಯವರ ಸಬ್ಸ್ಕ್ರೈಬ್ ಮಲ್ದೀನಿ ಅಂಚ ಮಲ್ಪರ ಬಲ್ಲಿ ಅಂಚ ಮಲ್ತಂಡ ಬೋರಿಯಾಗ ಮೋಸ ಮಲ್ತೀನಿ ಅಲ್ಕನೆ ಮಲ್ಪರ ಬಲ್ಲಿ ಸಬ್ಸ್ಕ್ರೈಬ್ ಮಲ್ತೀನಿ ಬೊಕ್ಕ ಸಬ್ಸ್ಕ್ರೈಬ್ ಅಂಚನೆ ಪೋಡು ತೂವರ ಎಷ್ಟೊತ್ತನ್ನ ತೂವಾಡಿ ಜಿರ ದಾಯ ತೋಪಿನ ಪೊಕ್ಕಡೆ ಎಂಕುಲು ಏತ್ ಕಷ್ಟ ಬರ್ತದೆ ಎಂಕುಲು ಒಂಜಿ ಎಂಕುಲ ಬೇಲನ್ನು ಮಲ್ಪುವ ಇಷ್ಟತ್ತಿನಕುಲು ತೂಪಿನಿ ಇಷ್ಟ ಜಿಡ ಮನಿ ಪಂದೆ ಕುಲ್ಲುಂಡು ಏತಂದು ಸೈಸನ್ನು ಯಾನ್ ಆನೆಯ ಪನ್ಪೆನ್ನೆ ಬೊಕ್ಕ ನಿಕುಲೆ ನಾನು ಇಷ್ಟ ಮಲ್ಪನಕ್ಲೆ ಮತ್ತು ಬೇಜಾರಾಪನ ಮನ್ಪನಕ್ಕೆ ಮಣ್ ಪಂದೆ ಕುಲ್ದೆ ಅಂಡ ಇನ್ನೇ ಮಸ್ತ್ ಬೇಜಾರು ಅವನು ದಯ ಪನ್ನಾಗ ಇಷ್ಟತ್ತಿನಕ್ಲಿಗೆ ಇಷ್ಟ ಉಂಡು ಇಷ್ಟ ಜನಕ್ಲಿ ಈ ನಮ್ಮನಿ ಮಲ್ತಂಡ ಅಕ್ಲಿ ಬರ ಮಲ್ದಿಂದ ಎಂದೇ ಎನ್ನ ಪ್ರಶ್ನೆ ಅವು ಏರಣ್ಣಲ್ಲ ಸರಿ ಅಕ್ಲೆ ಪಿರ ಕಮೆಂಟ್ ಅಂಡಲ್ಲ ಮಲ್ಪಡಿ ಈ ಇಂಚ ಮಲ್ದಿ ನಂಗೆ ಇಷ್ಟ ಆಯ್ತಿಜ್ಜಿ ಐಕೋಸ್ಕರ ಮಲ್ತೆ ಅಂದ್ ಮನಾಡಿ ಎಂಕ ತಲೆ ಬೇಜಾರಿಜ್ಜಿ ಬೊಕ್ಕ ಏರಡ್ದಲ್ಲ ಏರಗ್ಲ ಪುಲ್ಯ ಹಾಪುಜಿ ಬೊಕ್ಕಡೆ ಏರಡ್ದಲದಲ್ಲ ಏರಗ್ಲ ದಿನ ಪೋಪಿನ ಅತ್ತು ನಮ್ಮ ಇಂಚಿನ ಪಂದಾಗ ಎಂಕಲ್ಲ ಬೇಲೆ ಎಂಕುಲು ಮಲ್ಪುವ ಅಂಚೆ ಎತೋ ಜನ ಇಷ್ಟ ಮಲ್ಪನಕ್ಲುಲ್ಲೇರು ಅಂಚೆ ಇಷ್ಟ ಮಲ್ಪಂದಿನಕ್ಲು ಮನಿ ಪಂದಿನ ಕುಲ್ಲೋಡು ಸಬ್ಸ್ಕ್ರೈಬ್ ಮಲ್ಪರ್ಲ ಬಲ್ಲಿ ತೂವರ್ಲ ಬಲ್ಲಿ ರಗಳೆ ಜತ ಟಾರ್ಗೆಟ್ ರೀಚ್ ಅಂಡ ಆಪುಡು ಐದು ನನ್ನ ಸೈಯಡಂಚಿ ಐಟು ದೆಂಜಿನವರಂಡು ತೂಪಿನಕಲು ತೂಪೇರೆ ಪಲ ತೂಪೇರೆ ಅಕ್ಲಿಗೆ ಇಷ್ಟ ಆಪುನು ತೂಪೇರು ತೂವಾಡು ಯಾನಿನ್ನು ಹೆಚ್ಚ ಪಾತ್ರೆ ಪೋಪುಜಿ ಎಂಕ್ ಮಸ್ತ್ ಬೇಜಾರಾತನೆ ಅಂಚಾದ ಹೆಚ್ಚ ಪಾತ್ರೆ ಪೋಪುಜಿ ಇನ್ನಿತ ವಿಡಿಯೋಗೆ ಮುಗಿಪೆ ದಾಯ ಪಂಡ ಏನಡ ಏರಿ ಇಷ್ಟ ಮಲ್ಪೇರ ಅಕ್ಲು ತೂಲೆ ಬೊಕ್ಕ ಎಂಕ್ ನಿಕ್ಲೆಗೆ ಯಾನ್ ಪಾತ್ರೆನ ಬೇಜಾರಂಡ ಪನ್ಲೆ ಎಲ್ಲ ಬರ್ಪೆ ವಿಡಿಯೋಡು ಅವು ಯಾನ್ ಮುರಾಣಿ ಉಂತಾವೆ ನೆನ್ನದಿತ್ತೆ ವಿಡಿಯೋನು ಮುರಾಡಿ ಪಾಡುಜಿ ನಾನು ಮಲ್ಪುನೆ ಇಜ್ಜಿನ ಪಣದಿತ್ತೆ ಅನ್ ಬೊಡ್ಚಿ ಈ ವಿಡಿಯೋದ ಸವಸಾನೆ ಬೊಡ್ಚಿನ್ನು ಏನನ್ನು ಇಷ್ಟ ಮಲ್ಪನಕ್ಲು ಒಂತೆ ಜನ ಮಲ್ಪಲೆಕ್ಕ ಅಂದು ಕೇಳ್ನೆಕ್ಕಿ ಅನ್ನು ಕೂಡ ಮಲ್ಪರ ಪತ್ತೀನಿ ಮಲ್ತೀನಿ ಎಂಗೆ ಎಂಚಿನ ಪನ್ಪಿನಿಂದ ಹಾಪುಜಿ ಮಸ್ತ್ ಬೇಜಾರಾತನೆ ಐಕೋಸ್ಕರ ಅಂಚ ಪನೊಂದುಲ್ಲೆ ಆವು ಇಷ್ಟ ಮಲ್ಪನಕ್ಲೆ ಮಾತೆರೆಗ್ಲೆನ್ನ ಸೊಲ್ಮೇಲು ಎಲ್ಲ ಬರ್ಪೆ ಎಡ್ಡೆ ವಿಡಿಯೋಡು ಬಾಯ್.